ಹಾಯ್ ನಮಸ್ಕಾರ ಮಾತಿರಿಗಳು ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಪಿರೋಂಜಿ ಪಸತ ಐನೋ ವ್ಲಾಗ್ ಇನಿ ಫ್ರೈಡೇ ಟೈಮ್ ಆತನು ಒಂಜಿ 11:30 ನಾನು 1 ಮಿನಿಟ್ ಉಂಡು ನಾನು 1 ಮಿನಿಟ್ ಉಂಡು ಎಕ್ಸಾಕ್ಟ್ಲಿ. ಸೊ ಇನಿ ಫ್ರೈಡೇ ದಾದ ಅವನೊಂದು ಪಂಡ ಎಂದು ಕುಚ್ಪಾವೆ ಕಜಾ ವಡ್ತೊಂದಿತ್ತೆ ನಿಕಲ್ ಒಂಜಿ ನೆನಪಾಂಡು ತಿರ್ತಿಪಾಡೆ ನಿಕಲ್ ಒಂಜಿ ನೆನಪಾಂಡು. ಸೊ ಅಂಚರ್ರ ಪಕ್ಕ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಂತು ಬುಡಿ ಬೊಕ್ಕ ನಿಕಲಿಗೆ ಯಾನು ರೀಸೆಂಟ್ ಆದೊಂಜಿ ವಿಡಿಯೋ ಪಂದಿತ್ತೆ ಯಾರೊಂಜಿ ಪ್ಯಾಕ್ ಪಾಡೋನಲ್ಲೇ ಆಯ್ತು ರಿವ್ಯೂ ಪನ್ಪೆ ನಿಕಲಿಗೆ ಅವು ಎಂಚ ರಿಸಲ್ಟ್ ಕೊಟ್ಟು ನಾವು ಎಂಚೂದು ರಿವ್ಯೂ ಪನ್ಪೆ ಪಂಡಿದ್ದಿತ್ತೆ ಅಂತೆ. ಸೊ ಎನಿವೇಸ್ ಕಲಪ ದೀತೆ ಅಲ್ಪ ಕಿಚನ್ ದಲ್ಪ ಅಲ್ಪ ಒಂಜಿ ಜಾಗ ಅಲ್ಪ ಕಲಪ ದೀತೆ. ಸೊ ಈ ಪ್ಯಾಕಿಗೆ ಅಂದಾದ ಪಾಡೋದಿತ್ತೆ ಕಡಲೆ ಹಿಟ್ಟು ಪಾಡೋದಿತ್ತೆ ಅರಿಶಿನ ಪಾಡೋದಿತ್ತೆ ಪ್ಯೂರ್ ಟರ್ಮರಿಕ್ ಪಾಡೋದಿತ್ತೆ ಅಂತ ಅಂಚಾನ್ಯಾನೇನದೆ ಬೊಕ್ಕ ಗೊತ್ತುಜಿ ಬೊಕ್ಕ ಒಂಜಿ 3 to 4 drops ಆಫ್ ಕೊಕೊನಟ್ ಆಯಿಲ್ ಪಾಡೋದಿತ್ತೆ ಬೊಕ್ಕ ಪೇರ್ದ ಕೆನೆ ಕಡಿಮೆ ಆಂಡ ಪೇರು ಅದೇ ಇದು ಪೂರ ಪಾಡ್ದು ಡೈಲಿ ಪಾಡೋದಿತ್ತೆ ಮೋನೆಗೆ ಡೈಲಿ ಪಂಡ ಲಿಟ್ರಲಿ ಡೈಲಿ ಪಾಡೋದಿತ್ತೆ. ಸೊ ಇತ್ತೆ ದಾದ ಪಂಡ ಈ ಪ್ಯಾಕೆಟ್ ದಾದ ಅಂಡಲ್ಲಿ ವಿಸಲ್ ತಿಕ್ಕಂಡ ಅಂದು ಕೇನಂಡ ತಿಕ್ಕಡ್ ಪನೋಡ ತಿಕ್ಕಜಿ ಪನೋಡ ಎಂಕೆ ಗೊತ್ತಾ ಒಂದು ನಿಜ ದಾಯ್ಪಂಡ ಕೆಲವರ ಒಂದು ಪ್ಯಾಕ್ ಪಾಡ್ನಾಗ ಮೋನೆ ಮಸ್ತ್ ಬ್ರೈಟ್ ಅದು ಒಂಜಿ ತರ ಫ್ರೆಶ್ ಅದು ಒಂಜಿ ತರ ಬಾರಿ ಪುರ್ಲು ತೋಜೊಂದಿತ್ತು. ಕೆಲವರ ದಾಲ ಇಜ್ಜಿ ಪಂಡ ಲಿಟ್ರಲಿ ದಾಲ ಇಜ್ಜಿ ಮೋನೆ ನಾರ್ಮಲ್ ಅದೇ ಇತ್ತು. ಸೊ ಇತ್ತೆ ಫೈನಲ್ ರಿಸಲ್ಟ್ ಆಂಡಲ ಪನ್ಪೆ ನಿಕಲಿಗೆ ಈ ಪ್ಯಾಕ್ ದಿನಾಲ ಪಾಂಡ ನಿಕಲ ಮೋನೆ ದಾದನಲ ಕಲೆ ಇತ್ತಂಡ ಪಿಗ್ಮೆಂಟೇಷನ್ ಪ್ರಾಬ್ಲಮ್ ಇತ್ತಂಡ ಬಾಕಿ ಪಿಂಪಲ್ಸ್ ಅಕಲೆಗೆ ಅನ್ ರೆಕಮೆಂಡ್ ಮನ್ಪುಜುಂಡು ದಾಯ್ಪಂಡ ಟರ್ಮರಿಕ್ ಉಂಡು. ಸೊ ಅಂಚ ಅದು ಬೊರ್ಚಿ ಅಂತ ಉಜುಂಡು ಬಾಕಿದ ಕಲೆಗೆ ನಾರ್ಮಲ್ ಅದು ಬೇತೆದಾದನಲ ಕಲೆ ಇತ್ತಂಡ ಪಿಗ್ಮೆಂಟೇಷನ್ ಪೂರ ಇತ್ತಂಡ ಆ ಕಲೆಗೆ ಒಂಚೂರು ರಿಸಲ್ಟ್ ತಿಕ್ಕುಂಡು ಬಟ್ ಸ್ಲೋ ಬಾರಿ ಸ್ಲೋ ನಿಂಕಲೆಗ್ ಇನಿ ಬೋಡು ರಿಸಲ್ಟ್ ಎಲ್ಲೇ ಬೋಡು ರಿಸಲ್ಟ್ 1 month ದೊಲೆ ರಿಸಲ್ಟ್ ಬೋಡು 15 days ತೊಲೆ ರಿಸಲ್ಟ್ ಬೋಡು ಪಂಡ ಆ ಪುನಃ ಕೆಲಸ ಅತ್ತು ತಾಳ್ಮೆ ಅನ್ನೋದು ತುಂಬಾ ಮುಖ್ಯ. ಬಾರಿ ತಾಳ್ಮೆ ಉಂಡು ಅನ್ಪಂಡ ಅಪಗಂಡ ನಿಕೊಲೊಂಜಿ ರಿಸಲ್ಟ್ ಮೇ ಬಿ 1 year ಆಯ್ಬೊಕ್ಕ ಅಥವಾ 2 years ಆಯ್ಬೊಕ್ಕ ಅಥವಾ 3 years ಆಯ್ಬೊಕ್ಕಲ್ಲ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಮಸ್ತ್ ಕಲೆ ಉಂಡು ಮೋನೆಡು ಅನ್ಪಂಡ ನಿಜವಾಗ್ಲೇ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಎಂಕ ಕಾಪುನ ಪೇಷನ್ಸ್ ಉಂಡು ಎಂಗ್ ನ್ಯಾಚುರಲ್ ಇಂಗ್ರೀಡಿಯೆಂಟ್ಸೇ ಬೋಡು ಇಲ್ಲಡಿತ್ತಿನ ವಸ್ತುಡೇ ಅಂದಾದನ ಪಾಡ್ದೆಯನ್ನ ಕಲೆಯನ್ನ ಪಿಗ್ಮೆಂಟೇಷನ್ ಪ್ರಾಬ್ಲಮ್ ಪೋಪಾವೆ ಅನ್ಪಂಡ ಆ ಕಲೆಗೆ ಯೂಸ್ ಆಪುನು ತಾಳ್ಮೆಟ್ ಕಾಪೋಡ್ ಆಪುನು ಒಂಜಿ 4 ದಿನ ಪಾಡ್ದು ಒಂಜಿ ತಿಂಗಳು ಪಾಡ್ದು ಪುಡರೆ ಹೆಚ್ಚಿ. ಸೊ ಒಂದು ರಿಸಲ್ಟ್ ನೆಟ್ ವರ್ಕ್ ಉಂಡು ಟರ್ಮರಿಕ್ ಅರಿಶಿನ ಉಂಡತ್ತೆ ಅವು ಮಸ್ತ್ ಹೆಲ್ಪ್ ಮಲ್ಪು ನಿಕಲ್ನ ಪಿಗ್ಮೆಂಟೇಷನ್ ಇದು ಮಸ್ತ್ ಹೆಲ್ಪ್ ಇತ್ತೆ. ಕೆಲಾ ಪ್ರಾಡಕ್ಟ್ಸ್ ಮಾರ್ಕೆಟೆಡ್ ಬೈದನು ಆ ಪೂರ ಪ್ರಾಡಕ್ಟ್ಸ್ ಇಲ್ಲ ಟರ್ಮರಿಕ್ ಉಂಡು ಅರಿಶಿನ ಉಂಡು. ಸೊ ಅಂಚಾದ ಆಯ್ತು ಎಡ್ಡೆ ರಿಸಲ್ಟ್ ತಿಕ್ಕುಡು ಅಂದೆ ಮಸ್ತ್ ಪ್ರಾಡಕ್ಟ್ಸ್ ವಿತ್ ಅರಿಶಿನ ಪಾಡ್ವೇರು. ಸೊ ಅಂಚಾದ ಅರಿಶಿನ ಮಸ್ತ್ ಉಪಕಾರ ಉಂಡು ಸ್ಪೆಷಲಿ ಪಿಗ್ಮೆಂಟೇಷನ್ ಪ್ರಾಬ್ಲಮ್ ದಾದಾಂಡಲ್ ಇತ್ತು ನಾಕಲಿಗೆ ಮಸ್ತ್ ಉಪಕಾರ ಉಂಡು. ಸೊ ಟ್ರೈ ಮನ್ಪೊಲಿ ನಿಕುಲಿ ಪ್ಯಾಕ್ ನಾವೇ ಬಟ್ ರಿಸಲ್ಟ್ ಮಾತ್ರ ಆಮೇದ ಲೆಕ್ಕ ಬರ್ಬೋದು. ಸೊ ಒಂದೊಂದು ನಿಕಲಿಗೆ ಪನರ ಇತ್ತು ಅವು ನೆನಪಾಂಡು ಪ್ಯಾಕ್ ಇತ್ತೆಲೆ ಅಂಡ್ ಕಲಪಾದಿತ್ತೆ ನ್ಯಾಚುರಲ್ ಇಂಗ್ರೀಡಿಯೆಂಟ್ಸ್ ಅದೇ ಪಾಡು ನೆಡ್ದು ಮೋನೆಗೆ ದಾಲ ಎಫೆಕ್ಟ್ ಇಚ್ಚಿ ಅಂಡ್ ಪ್ಯಾಕ್ ಪಾಡು ನೆಡ್ದು ಎಂಗಲ್ಲ ಸ್ಕಿನ್ ಬಾರಿ ಟೈಟ್ ಆಪುನು ನಮ್ಮ ಏಪಲ್ ಯಂಗ್ ಅದುಪ್ಪೊಲಿ ಆಯ್ನ ಯಂಗ್ ಅದುಪ್ಪರಿ ಟ್ರೈ ಮನ್ಪುಗ ಡೆಫಿನೆಟ್ಲಿ ಓಲ್ಡ್ ಆದೆ ಅಪ್ಪ ಇನ್ನಿಯದ್ದೆಲ್ಲ ಬಟ್ ಆಯ್ನ ಅದೊಂಚೂರು ಟ್ರೈ ಮನ್ಪುಗ ದಾದ ಉಂಡತಿ. ಸೊ ಇತ್ತೆ ಯಾನ್ ಕಜಾ ವಡ್ತದು ಅಲ್ಪ ಪಿರ ಯಾನ್ ಆಸ್ ಯೂಶುವಲ್ ನುಪ್ಪುಗ್ ದೀತೆ ನುಪ್ಪ ತರಿ ಪಾಡ್ದೀತೆ ಅವು ಇತ್ತೆ ನುಪ್ಪಾಪುಡು ಬೊಕ್ಕ ಖುಷಿಗೆ ಕೋರಿಲ ಬೇಯರೆ ದೀತೆ ಬೊಕ್ಯಾನಿಕಲಿಗೆ ತಿಕ್ಕುವೆ ನನ್ನ ಗೊತ್ತುಜಿ ತಿಕ್ಕುವೆ ಪನ್ಪ್ಯಾನ್ ಬೊಕ್ಕ ಐತೆ ನನ್ನ 1/2 hour ಅಥವಾ ಮ್ಯಾಕ್ಸಿಮಮ್ 1 hour ದೊರೆ ತನಿಷ್ ಬತ್ತಿ ಬೊಕ್ಕ ಗೋವಿಂದ ಯಾನ್ ಆಯ್ನ ಪಿರಾಡ್ದು ಎಪ್ಪಡು ಮಂಡೇ ಉಂಡು ಮ್ಯಾಥ್ಸ್ ಎಕ್ಸಾಮ್ ಒಂಚೂರು ಮ್ಯಾಥ್ಸ್ ಎಕ್ಸಾಮ್ ಪಂಡ ಎಂಕೊಂಚೂರು ಟೆನ್ಷನ್ ಕಡಿಮೆ ದಾಯ್ಪಂಡ ಬಾಕಿದ ಸಬ್ಜೆಕ್ಟ್ಸ್ ಈ ಸ್ಪೆಲ್ಲಿಂಗ್ಸ್ ಉಂಡತ್ತೆ ಅವು ಒಂದೇ ಮಿಸ್ಟೇಕ್ಸ್ ಜಾಸ್ತಿ ಆಪುಂಡು. ಸೊ ಆ ಸ್ಪೆಲ್ಲಿಂಗ್ಸ್ ಪರ್ಫೆಕ್ಟ್ ಮನ್ಪರೆ ಟೈಮ್ ದೆತ್ತೊಂದು ಮ್ಯಾನ್ ಬಟ್ ಮ್ಯಾಥ್ಸ್ ಇನ್ ಟೆನ್ಷನ್ ಇಜ್ಜಿ ಯಾನ್ ದುಂಬೆ ಕಲ್ಪಾವಲ ಇಜ್ಜಿ ಯಾನು ಏಪಲ ಎಕ್ಸಾಮ್ ಇನ್ ಎಲ್ಲೆ ಪಂಡ ಪಿರಾದ ದಿನಾನೆ ಯಾನ್ ಕಲ್ಪವನೆ ಆಗಿ ಮ್ಯಾಥ್ಸ್ ದಾಯ್ಪಂಡ ಆಯ್ ಸ್ಕೂಲ್ ಡೇ ಮಸ್ತ್ ಕಾನ್ಸಂಟ್ರೇಟ್ ಮಂತದ್ದು ಮ್ಯಾಥ್ಸ್ ಪೂರ ಕಲ್ತದ್ ಬರ್ಪೇವೆ. ಸೊ ಅಂಚ ಅದೇನ್ ಕಾತು ಟೆನ್ಷನ್ ಇದೆ ತುನುಜಿ ಯಾನ್ ಮ್ಯಾಥ್ಸ್ ಕಲ್ಪವನೆ ಇಜ್ಜಿ ಮುಟ್ಟುನಲ ಇಜ್ಜಿ ನಾನೈತೆ ಎಕ್ಸಾಮ್ ಅಂದಿ ಅನಿತೆ ಓಪನ್ ಮಂತಂದುಲೆ ದಾದ ಪೂರ ಉಂಡು ಅಂತುವರೆ. ಸೊ ಅಂಚ ಮ್ಯಾಥ್ಸ್ ಒಂಜಿ ಟೆನ್ಷನ್ ಇಜ್ಜಿ ನನಗ್ ಗೊತ್ತಿಜ್ಜಿ ದಾಯ್ಪಂಡ ಮಲ್ಲ ಕ್ಲಾಸಿಗೆ ಪೂನಾಗ ಮಲ್ಲ ಸಮ್ಸ್ ಬರ್ಪುಂಡು. ಸೊ ಅಪ್ಪಗ ಯಾನಾಯ್ಕ ಪನೊಂದು ಎಂಚನೆ ಮ್ಯಾಥ್ಸ್ ಅಂಡಲ ಅಟ್ಲೀಸ್ಟ್ ಕ್ಲಾಸ್ ಫುಲ್ ಕಾನ್ಸಂಟ್ರೇಟ್ ಮಂತ್ ಬಲ ಅಂದ್ ಹಿ ಜಸ್ಟ್ ಲವ್ ಕ್ಯಾಲ್ಕುಲೇಷನ್ಸ್ ಅಂತ ಉಜುನಿಂಕ್. ಸೊ ಅಂಚಾದ ಮ್ಯಾಥ್ಸ್ ಒಂಜಿ ಟೆನ್ಷನ್ ಇಜ್ಜಿ ಅಂಡ್ ಸೋ ಹ್ಯಾಪಿ ಮಂಡೇ ಮುಟ್ಟ ಒಂದು ರಿಲ್ಯಾಕ್ಸ್ಡ್ ಉಪ್ಪುಲಿ ಓಕೆ ಯಾನ್ ಕಂಟಿನ್ಯೂ ಮನ್ಪೆ ಕೆಲಸ ಏತ್ ಪಾತಿರ್ವಾರು ಇರು ಅನ್ನಿಕುಲೆಗ್ ನೆರವಾರು ಯಾನ್ ಕೆಲಸ ಮನ್ಪೆ ಓಕೆ
ಲುಕ್ ಯೋರ್ ಪಾಡ್ದೆ ಪ್ಯಾಕ್ ಏಪಲ ಪ್ಯಾಕ್ ಅಂತ ಅನ್ಪೇಬೋ ಕ್ಯಾನ್ ಪಾಡ್ದು ಜೇನು ಎನ್ನು ವರತ್ತ ನಿಕುಲು ಐ ಕೇಸಲ್ಲ ಪ್ಯಾಕ್ ಪಾಡ್ದಿಲ್ಲ ತುಚ್ಪಾಯ್ತುಲೆ ಪಾಡ್ದೈತೆ ನಾನು ಸರಿ ಡ್ರೈ ಅವಡೊಂತೆ ನೀರಾಂಡು ಐ ಮೀನ್ ಒಂಚೂರು ಪೇರ್ ಮೈತೇವೆ ಜಾಸ್ತಿ ಆಂಡು ಮಲೈಜಿ ಒಂಚೂರು ಸರಿ ನನಲ ಯಾನ್ ಮಸ್ತ್ ಬರ್ತು ಬಿಡ್ಪೆ 40 minutes ಮುಟ ಬಿಡ್ಪೆ ಬುಕ್ಕ ಯಾನ ಮೋನೆ ದೆಕ್ಕುವೆ ಸೊ ದಿಸ್ ಇಸ್ ಮೈ ಫೇಸ್ ಪ್ಯಾಕ್ ಬುಕ್ಕ ದೆಕ್ಕುವೆ ಖುಷಿ ಹಾಯ್ ಮೈ ಡಾರ್ಲಿಂಗ್ ಗಿವ್ ದಟ್ ಟು ಮೀ ಉಂಡು give that to me undu kanala give that to me naale olundu search olundu are hey lazy ala ear batteru give that to me olundu sheep 40 mandini oy ಎಂತದ ಅದು ಹಾ ಎಂತ ಎಲ್ಲ ತಂದಿದ್ದಿ ತೋರ್ಸು ಲೇಸ್ ಪೂರ ತಿನ್ನರೆ ಇಜ್ಜಿ ಪಂದ್ ಎಂಕೊಂಜಿ ಬಿಂಗೋ ಕೊರ್ಲೆ ಎಂಕೊಂಜಿ ಬಿಂಗೋ ಕೊರ್ದು ಅಡೇಗೆ ಮಂಗೆ ಮನ್ಪುಗ ಆದ್ಮೇರೇನು ಕೊರ್ಲೆ ಎಂಕೊಂಜಿ ಬಿಂಗೋ ಕೊರ್ಲೆ ಥ್ಯಾಂಕ್ ಯು ಮಮ್ಮಡ ಶೇರ್ ಮಲ್ಪಂದೆ ದಾಲ ತಿನ್ಪುಜಿ ಬಾಲೆ ಗುಡ್ ಬಾಲೆ ಅವು ಅತ ಬಾಲೆ ದಾದಾಂಡು ಅವು ಮಲ್ಲೆಜಿ ಎಂಚನ ಓಪನ್ ಮನ್ಪನೆ ಇತ್ತೆ ಗಂಟೆ ತನ್ಪಲ್ಲೆದು ಕೈರು ಅಡೇಗೆ ಕುಲ್ಲೊಂದು ಅತ್ತು 525 ಆತುಂಡು ಅಡೇಗೆ ಚೇಂಜ್ ಮಾಡ್ತೀನಿ 6 ಜಂಪ್ ಆಯ್ನಿ ಸರಿ ಕೌಂಟ್ ಮನ್ಪುಲೆ 5 10 15 20 25 30 25 ಅತೆ 525 ಅತೆ ಅವು ಚಾಕ್ಲೇಟ್ ಹೊಸತೆ ಅಂಗಡಿ ಆ ಶಾಪ್ ಪೋದಿರ್ದ ಅದಕ್ಕೆ ಇನ್ನೊಂದು ಬಾಲೆ ಅಂಗಡಿ ದಕ್ಕಳ್ಳ ದೆತ್ತೊಂದು ಬೊಕ್ಕ ಕೊರ್ಪು ನಾಕಲೆಗ್ ಮಲ್ಲ ಜನ ತೇರು ನಾನು ಎದ್ದಿನ ಉಂಡು ಎಕ್ಸಾಮ್ಗೆ ಅವು ಪೂರ ಗೊತ್ತು ಅವು ಪೂರ ಇನ್ನ ಬೆಲೆ ಅಲ್ಲಿ ಏಪ ಮುಗ್ಯುಂಡು ಓ ರಿಯಲಿ 23rd ಐ ಬುಕ್ 24th ಬುಕ್ ರಜಾ ಇಜ್ಜಿಗೆ ಕ್ಯಾನ್ಸಲ್ ಮಂತೀರ್ ಸೀರಿಯಸ್ಲಿ ಬರ್ಸಾಗ ಹಾಲಿಡೇ ತಿಕ್ಕಿದ್ದು ಜೇರೆಗೆ 1 ವೀಕ್ ದಸರಾ ಏರಡ ಕೇನ್ವಾರ ಹಾವ್ ಸರಿ ಕೇನ್ಲೆ ಹಾಲಿಡೇ ಕ್ಯಾನ್ಸಲ್ ಆದಿತ್ತುಂಡ ಹಿಂಗ್ ದಾದ ಕೊರ್ಪಾರೀರು ಹಾಲಿಡೇ ಉಂಡಾವೇ ದಸರಾಡು ನಮ್ಮ ಫುಲ್ ಮಜಾ ಮನ್ಪುಗ ಫಸ್ಟ್ ಇದಕ್ಕೆ ತಿನ್ನಕ್ಕೆ ತುಂಬಾ ಹಸಿವು ಈಗ ಹಸಿವಾಗ್ತಾ ಉಂಟಾ ಓಕೆ ತಿನ್ನಿ ಆಯ್ತಾ ಮತ್ತೆ ಎಂತಾದ್ರೂ ಹೇಳಲಿಕ್ಕಿದ್ಯಾ ನೋಡಿ ನಾನು ಹೇಗೆ ತಿಂತೀನಿ ವಾವ್ ಎಲ್ಲಿ ಮಾತಾಡಿ ಕನ್ನಡದಲ್ಲಿ ನೋಡೋಣ ಹೇಗೆ ನೀನ್ ತಿನ್ನೋದು ನೋಡೋದಕ್ಕೆ ನಾನು ವಿಡಿಯೋ ಮಾಡ್ಬೇಕಾ ಹೋಗ ಓಕೆ ಗಂಟೆ ಒಂಜಿ ಎಡ್ಮ ಗಂಟೆ ಆತು ನಾವೇ ಒಂಜಿ ರಾತ್ರಿ ಆನಾಗ ಒಂಜಿ 7:30 7 ಹಿಡಿದು ಬೊಕ್ಕ ಒಂಜಿ ತರ ಕ್ರೇವಿಂಗ್ ಸ್ಟಾರ್ಟ್ ಆಪುಂಡು ಅದಾಂಡಲ ತಿನ್ಕದ ಅಂಚೈತೆ ಆಸೆ ಆವೊಂದುಂಡು ಇತ್ನೆಟ ಕುಲೊಂದು ಆನ್ಲೈನ್ ಇರ್ದು ಅಲ್ಲ ತೂಯೆ ಕನಪಾಗನ ಅಂದು ಬಟ್ ಸಮಥಿಂಗ್ ಇಂಟ್ರೆಸ್ಟಿಂಗ್ ದಾಲ ಫೀಲ್ ಆಯ್ಜಿ ಪೊಕ್ಕಡೆ ಕನಪಾವನು ದಾಯ್ ಅನ್ಪಂಡದು ಇತ್ತೆ ಫೈನಲಿ ತನಿಷ್ಗೆ ಕಾಸ್ಕೊತ್ತೆ ಬ್ರೆಡ್ ಕನಲ ಎಗ್ ಕನಲ ಅಂದು ಏಪಲ ಎಂಕುಲು ಬ್ರೆಡ್ ಇನ್ ಫ್ರೈ ಮಂತದ್ದು ಆಮ್ಲೆಟ್ ಮಂತ್ ತಿನ್ಪುನು ಬ್ರೆಡ್ ಅವು ಯಾವ್ಜಿ ಬಾಲೆ ಇರ್ಲೊಲ್ಲರತ್ತೆ ಬಟ್ ಇನ್ನಿ ಅವೊಂಜಿ ಮನ್ತಿರತ್ತೆ ಐಕ್ ಪುದರ್ ಗೊತ್ತುಜಿ ಫ್ರೆಂಚ್ ಟೋಸ್ಟ್ ಎಗ್ ಹಾಕದು ಐಕ್ ಒಂಚೂರು ಸಕ್ಕರೆ ಉಪ್ಪು ಪೂರ ಪಾರ್ದು ಬ್ರೆಡ್ ಡಿಪ್ ಮಂತದು ಸಕ್ಕರೆ ಬಂದಾಗ ಐ ಶಾಕ್ ಆವೊಂದುಲ್ಲೆ ಡಿಪ್ ಮಂತದ್ ಫ್ರೈ ಮಂತಿರತ್ತೆ ಅವೇನ್ ಮಂತ್ ತಿನ್ಕ ಅಂದುಲ್ಲೆ ರಾತ್ರಿದ ಪುರ್ತು ಆಸೆ ಆಪುನು ಬ್ರೇಕ್ಫಾಸ್ಟ್ ಪೂರ ರಾತ್ರಿ ಮನ್ಪುಗ ಅಂದು ಫೀಲ್ ಆಪುನು ನುಪ್ಪುನರನೆ ಮನಸ್ಸಿಜ್ಜಿ ರಾತ್ರಿ ದಾದನ ಒಂದು ಇತ್ತು ಬ್ರೆಡ್ ಯಾವ್ಜಿ ಬಲೆ ಈಡೆ ಒಂಜಿ 4 ತಿನ್ಪಾರೆ ಎಂಕೊಂಜಿ 4 ಬೋರ್ಡು ಐಟ್ ಏತುಂಡು ಯಾವ್ದ ಯಾವು ಏತುಂಡು ಐಟ್ 1 2 3 4 5 ಉಂಡು ಖಾಲಿ 5 ಉಂಡು ಬಾಬಾ ಕ್ಯಾಮರಾ ಕಟ್ಟಬಹುದು 7 ಇಂಚಿ ಅವು ಸ್ಟಾರ್ಟಿಂಗ್ ದಲ್ಲ ಎಂಡಿಂಗ್ ದಲ್ಲ ಯಾನ್ ತಿನ್ಪು ಜೀವ ತಿಂತಾರಾ ಅವು ಸ್ಟಾರ್ಟಿಂಗ್ ದ ಬ್ರೌನ್ ಪೀಸ್ ಎಂಕ್ ಇಷ್ಟ ಇಜ್ಜ ಫುಲ್ ಬ್ರೆಡ್ ಅಂತ ತಿಂದಿ ಫ್ರಿಜ್ ಈ ಫ್ರೆಶ್ ಬ್ರೆಡ್ ಕನಲ್ಲ ಬ್ರೆಡ್
ಓಪಲ ಒಂಚೂರು ಅಡ್ಡಾಂಡಲ ಒಪ್ಪುದು ಫ್ರಿಡ್ಜ್ ದಾಯಪಂಡ ರಾತ್ರಿ ಹೆಚ್ಚ ಬ್ರೆಡ್ ಕನಪ ಅದು ಅವೇನು ಪೂರ ಫ್ರೈ ಮಾಡ್ತದೆ ಬ್ರೆಡ್ ಐಟಮ್ಸೇ ತಿಂಪುನು ರಾತ್ರಿ ರೈಸ್ ತಿನ್ನೋರೆ ಇಷ್ಟನೇ ಅಪ್ಪುಚಿ ಎನ್ನ ಪಾರ್ಟ್ನರ್ ಇಂಬೆ ಓಕೆ ಕನ್ನಲೆ ಚಿಲ್ಲರೆ ಕನ್ನಲೆ ನೋಟ್ ಪೂರ ತೂತೆರಾಕಲೆ ಗೊತ್ತುಂಟು 200 rupees ಕನ್ನಲೆ ಓಕೆ ನಮ್ಮ ಇತ್ತೆ ಓಕೆ ನಮ್ಮ ಇತ್ತೆ ಖುಷಿ ತೊಚ್ಪಾದೆ ಬಲ್ಲೆ ಖುಷಿ ಪೇರಿಸ್ ಖುಷಿ ಖುಷಿ ಬಾಲೆ ಬುಡ್ಲೆ ಬ್ರೆಡ್ ಲ ಬತ್ತುಂಡು ಎಗ್ ಲ ಬತ್ತುಂಡು ಐನ್ ಕನ್ನಲ ಪಂಡೆ ಕರೆಕ್ಟ್ ಅದು ಐನೇ ಕನ್ನದ ಒಂಜಿ ಎಕ್ಸ್ಟ್ರಾ ಕನ್ನದೋಡು ತನೀಶ್ ಎಲ್ಲೆಗಾತು ಯಾನ್ ಐನ್ ಪಂಡೆ ಅವೆನ್ನ ಮಿಸ್ಟೇಕ್ ಐನೇ ಕನ್ನದ ಎಕ್ಸ್ಟ್ರಾ ಕನ್ನಡ ஒரு ನೆರ್ಪೆ ಅಂಚ ಪಾಪ ಅಣ್ಣ ಇಂಕೆ ಆಕ್ಚುಲಿ ರಡ್ ಎಕ್ಸ್ಟ್ರಾ ಬೋಡಿತ್ತು ಮಲೇಜಿ ಒಬ್ಬೊಕ್ಕೆ ನಮ್ಮ ಮಂಡಿಗೆ ಮುನಿಯಾಯ ಕನವೇ ನಿನ್ಯಾಯ ಕನ ತುಜೆ ಸೊ ಇಂಕಲಿತ ಬ್ರೆಡ್ ರೋಸ್ಟ್ ಮಲ್ಪ ಕಣ್ಣ ಒಂದಿಜ್ಜಿ ಮಸ್ತ್ ಕಿರಿಕಿರಿ ಅವನುಂಡು ಈ ಕಣ್ಣು ಮಸ್ತ್ ಕಿರ್ಮೊಂದುಂಡು ಕಂಟ್ರೋಲ್ ಮಂತಂದು ಲೆಕ್ಕ ಹಿಡ್ದಿಂಚಿ ಕಿರ್ಮರೆ ಬಲ್ಲಿ ಅಂದ ಅಂಡ್ ಕಂಟ್ರೋಲ್ ಮಂತಂದು ಕಣ್ಣು ನೀರು ಬರೀ ಸ್ಟಾರ್ಟ್ ಅವನುಂಡು ಓಕೆ ಇಂಕ್ಲಿತೆ ಬ್ರೆಡ್ ರೋಸ್ಟ್ ಮಂತ ತಿನ್ಪ ಅಂಚನೆ ಈ ವಿಡಿಯೋ ನೀಡಿಗೆ ಏನ್ ಮನ್ಪುವ ಪಿರ ಆಯ್ನಾತು ಬೇಗ ನಿಕಲಿ ತಿಕ್ಕುವೆ ಬಕ್ಕೊಂಚಿ ಹೊಸ ವಿಡಿಯೋಡು ಮೋಕೆ ಕೊರ್ಲೆ ಸಪೋರ್ಟ್ ಮನ್ಪುಲೆ ನಿಕಲು ಊದ ಪಣ್ಣದು ನಿಕಲು ಸಪೋರ್ಟ್ ಮನ್ಪಂದು ಒಕೆ ಏರ್ ಮನ್ಪಿರತ್ತೆ ಸೊ ಸಪೋರ್ಟ್ ಮನ್ಪುಲೆ ఒక డైలీ వ్లాగ్స్ పాడుందులే నీకు ఇష్ట అవునున్నదేన్వే పిరతిక్కు ఆయనతో బిగ్గ కాదు ప్లే లాట్స్ బాయ్